ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಎಪ್ಪಲ ಕುಷ್ಟು ಪ್ಲೇ ಎಪ್ಪಲ ತೆಗೆದು ಗೈಸ್. ನಮ್ಮ ದಯವಿತ್ತು ಮಂಡ ನನ್ನ ಅರ್ಧ ಗಂಟೆ ಕ್ರಾಂತಿ ಮೂವಿದ ಟ್ರೈಲರ್ ರಿಲೀಸ್ ಆಪುಂಡು. ಅಪಗ ನಾ ಒಂಜಿ ಕಿಡ್ಲ ಏನ ಅಡ್ಡಿ ಪುಳೆ ಒಂಜಿ ರಿಯಾಕ್ಷನ್ ಅನ್ಪುಕ. ವಾ ರೀತಿ ಉಂಡು, ಏತ್ ನಿಮಿಷ ಉಂಡು ಟ್ರೈಲರ್ ಉಂಡು ತೂಕ. ಅಂಚನೆ ಟ್ರೈಲರ್ ಇತ್ತನೆ ಪ್ರೀಮಿಯರ್ ದಿರ್ತೇರು. ನಮ್ಮ ಒಂತೂರ್ದು ಕಾಪುಗ ನನ್ನ ಅರ್ಧ ಗಂಟೆ ರಿಲೀಸ್ ಆಪುಂಡು ಕ್ರಾಂತಿ ಮೂವಿದ ಟ್ರೈಲರ್. ಅಪಗ ರಿಯಾಕ್ಷನ್ ಅನ್ಪುಗ. ನಿಕ್ಲೋಟಿಗೆ ಕುಳ್ಳುದು ಯಾನ ತೂಪೆ ರಿಯಾಕ್ಷನ್ ಅನ್ಪುಗ ಗೈಸ್. ರಿಯಾಕ್ಷನ್ ಮನ್ಪುಗತ ಕ್ರಾಂತಿ ಮೂವಿದ ಟ್ರೈಲರ್ ಇತ್ತನ ಅರ್ಧ ಗಂಟೆ ರಿಲೀಸ್ ಆಪುಂಡು ಗೈಸ್. ಪಕ್ಕ ವೈಟಿಂಗ್ ಎಂತ ಬತ್ತನ ತೆಪುತ್ತುರುಡ್ದು ನಮ್ಮ ನನ್ನ ಅರ್ಧ ಗಂಟೆ ಟ್ರೈಲರ್ ರಿಯಾಕ್ಷನ್ ಮನ್ಪುಗ ಗೈಸ್. ನನ್ನ 10 ನಿಮಿಷದ ಕ್ರಾಂತಿ ಮೂವಿದ ಟ್ರೈಲರ್ ರಿಲೀಸ್ ಆಪುಂಡು ಡಿ ಬೀಡ್ಸ್ ವರ್ಲ್ಡ್ ಚಾನಲ್. ನಿಕೀಳು ತುಲೆ ಗೈಸ್. ನನ್ನ 10 ನಿಮಿಷದ ನಮ್ಮ ಕ್ರಾಂತಿ ಮೂವಿದ ಟ್ರೈಲರ್ ರಿಯಾಕ್ಷನ್ ಆಪುಂಡು ಗೈಸ್. ಅಂಚನೆ ನಾನು ಒರಂಬ ನಿಮಿಷ ಉಂಡು, ಒರಂಬ ನಿಮಿಷದ ಕ್ರಾಂತಿ ಮೂವಿದ ಟ್ರೈಲರ್ ರಿಯಾಕ್ಷನ್ ಆಪುಂಡು. ಇತ್ತನೆ ಪ್ರೀಮಿಯರ್ ಉಂಡು. ಇತ್ತನೆ 22 ಕೆ ಲೈಕ್ ಆತಂಡು, 7 ಕೆ ಕಮೆಂಟ್ ಆತಂಡು. ಅಂಚನೆ 1.7 ಕೆ ವೈಟ್ ಮಂತುಲೆ ಟ್ರೈಲರ್ ಓಡಾಟದು. ಅಂಚ ಐಟು ಒರಿಯ ಯಾನ್ ಮುಡ್ದುಲೆ. ಕ್ರಾಂತಿ ಮೂವಿದ ಟ್ರೈಲರ್ ನಾನ ಒರಂಬ ನಿಮಿಷ ರಿಲೀಸ್ ಆಪುಂಡು. ಅಪಗ ತೂಕ ಎಂಜಾಯ್ಮೆಂಟ್ ಅಂತ ತೂಕ. ಯಾನ್ ಪಕ್ಕ ವೈಟ್ ಅದುಲೆ ತುಲೆ. ನಾನು ಒಂಜಿ ನಿಮಿಷ ರಿಲೀಸ್ ಆಪುಂಡು. ನಮ್ಮ ಪ್ರೀಮಿಯರ್ ದಿಂದ ಇಂಚ ಬರ್ಪುಂಡು ತುಲೆ. ಒಂಜಿ ನಿಮಿಷಡ್ ನಮ್ಮ ಕ್ರಾಂತಿ ಮೂವಿದ ಟ್ರೈಲರ್ ತೂಪ ನಮ. ನಿಕ್ಲೋಟಿ ಕುಳ್ಳುದು ಯಾನ್ಲ ತೂಪೆ ಗೈಸ್. ಪೂರೆಗ ಶೇರ್ ಮನ್ಪುಡು. ಅಂಚನೆ ಪೂರೆಗ ಶೇರ್ ಮನ್ಪುಡು ಕ್ರಾಂತಿ ಟ್ರೈಲರ್. ಲೈಕ್ ಮಾತ್ 24 ಗಂಟೆ ಲೈಕ್ ಬರೋಡು. ಇಂಚ ಉಂಟು ಕೊಸಿಯ ಉಂಟು ಪುನಃ ಸುರಂಡು. 58, 57, 55. ಉರುಳ್ತಾ ತೋಜು. 10, 9, 7, 6, 5, 4, 3, 2, start. Media house studio. ಒಂದು ಸಣ್ಣ ಕತೆ ಹೇಳ್ತೀನಿ. ಒಂದು ಸುಂದರವಾದ ಮಾವಿನ ತೋಟ. ಆ ಮರಗಳು ತುಂಬಾ ಹಣ್ಣು. ಆ ತೋಟನ ದಾಟು ಹೋಗ್ತಾ ಇರೋ ಅವ್ನ ಕಣ್ಣು ಹಣ್ಣು ಮೇಲೆ ಬೀಳುತ್ತೆ. ಕಣ್ಣು ಹಣ್ಣತ್ರ ಹೋಗೋಕ್ಕಾಗದೆ ಅವನ ಕಾಲು ಹೋಗುತ್ತೆ. ಕಾಲು ಹಣ್ಣ ಕೀಳೋಕ್ಕಾಗದೆ ಅವನ ಕೈ ಕೀಳುತ್ತೆ. ಕಿತ್ತಿರೋ ಕೈ ಹಣ್ಣ ತಿನ್ನೋಕ್ಕಾಗದೆ ಅವನ ಬಾಯಿ ಸೇರುತ್ತೆ. ಬಾಯಲ್ಲಿರೋ ಹಣ್ಣು ಅವನ ಹೊಟ್ಟೆ ಸೇರುತ್ತೆ. ಅಷ್ಟರಲ್ಲಿ ಆ ತೋಟದ ಮಾಲಿ ನೋಡ್ದ. ಹಣ್ಣು ತಿಂದವನ ಬೆನ್ನು ಮೂಳೆ ಮುರ್ದ. ತಪ್ಪೇ ಮಾಡದೇ ಇರೋ ಅವನ ಬೆನ್ನು ಏಟ್ ತಿನ್ನುತ್ತೆ. ಏಟು ತಿಂದಿದ ತಕ್ಷಣ ಹಣ್ಣು ನೋಡಿರೋ ಅವನ ಕಣ್ಣಲ್ಲಿ ನೀರು ಬರುತ್ತೆ. ಇದನ್ನೇ ಕರ್ಮ ಅನ್ನೋದು. ಕರ್ಮ ನಿಮ್ಮನ್ ಬಿಟ್ಟರು ಕ್ರಾಂತಿ ಮಾತ್ರ ನಿಮ್ಮನ್ ಬಿಡಲ್ಲ. ಯವ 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 ಯೋ. ಹಲೋ ಮರಿ ಕ್ರಾಂತಿ. ಬುಲ್ಬುಲ್, ಸುಳ್ಳು ಸೂಟ್ ಹಾಕೊಂಡು ಓಡಾಡ್ತಾ ಇದ್ರೆ ಸತ್ಯ ತುಂಡು ಬಟ್ಟೆ ಇದ್ದೆ ಬಚ್ಚಲ್ ಮನೇಲಿದೆ. ಆ ಒಬ್ಬ ಯಾವಾಗ ಬರ್ತಾನೆ? ಎಲ್ಲರೂ ಶಾಲೆಯಲ್ಲಿ ಸರಸ್ವತಿ ಪೂಜೆ ಮಾಡಿದ್ರೆ ನನ್ನ ಮಗ ಆಯುಧ ಪೂಜೆ ಮಾಡೋನು. ಲಂಗೋಟಿ ಹತ್ರ ಮರ್ಯಾದೆ ಬಗ್ಗೆ ಭಾಷಣ ಮಾಡಬಾರದು. ಕಸಾಯಿ ಹತ್ರ ಲೆಕ್ಕದ ಬಗ್ಗೆ ಚರ್ಚೆ ಮಾಡಬಾರದು. ರಾಜಕೀಯ ನಿನಗೆ ಗೊತ್ತಿಲ್ಲ. ಆಕಾಶದಲ್ಲಿರೋ ನಕ್ಷತ್ರ, ಸಮುದ್ರದಲ್ಲಿರೋ ಮೀನು, ನನ್ ಜೊತೆ ಇರೋ ಜನ ಯಾವತ್ತೂ ಬದಲಾಗಲ್ಲ. ತಪ್ಪು ಮಾಡಿ ಸಾಧಕಂತರ ಮಾತಾಡ್ತಾ ಇದ್ದೀರಾ. ಗೆಲ್ಲೋಕಾಗ್ದಿರೋ ಯುದ್ಧ ಮಾಡ್ತಿದ್ದೀರಾ ಅಂತ ನಿಮ್ಗನ್ಸಿಲ್ವಾ? ನನ್ನ ಮುಂದೆ ಒಂದು ಗುಂಪಿದೆ. ನನ್ನ ಕಾಯೋಕೆ ಒಂದು ಸೈನ್ಯನೇ ಇದೆ. ಜನವರಿ 26 ರಿಲೀಸ್ ಆಗುವುದು ಕ್ರಾಂತಿ ಗೈಸ್. ಟ್ರೈಲರ್ ಮುಗಿಡು. ಹಲೋ ಗಾಯ್ಸ್, ಟ್ರೈಲರ್ ಮುಗಿ ಎಂಚೆತ್ತಿನ ಪಂಡ ಎನ್ನ ಅಭಿಪ್ರಾಯ ಪಂಡ, ನಮ್ಮ ಯಜಮಾನದ ವೆರೈಟಿ ಬೇತೆ ಲೆವೆಲ್ ಇತ್ತಿಂಡು. ಫೈಟ್ ಪೂರ ಬೇತೆ ಲೆವೆಲ್ ಇತ್ತಿನ ಗೈಸ್. ಎನ್ನ ಲೆಕ್ಕಡು ಅಭಿಪ್ರಾಯ ದಿಂಜ ಅಭಿಪ್ರಾಯ ತಲ ಪಣಿರ ನಮ್ಮ ಜೋರು ರಿಯಾಕ್ಷನ್ ಬಂದಿರಾತೆ. ಪಕ್ಕ ಪಕ್ಕ ಫ್ಯಾನ್ ಅಂಚ ಅಡುಂಟ ಪೂರೆಗ್ಲ ಗುಡ್ ಬೈ. ಒಂದು ಟ್ರೈಲರ್ ಪೂರೆಗ್ಲ ಶೇರ್ ಮಲ್ಪಲೆ. ಇತರ ಸೋಷಿಯಲ್ ಮೀಡಿಯಾ ಪೂರೆಗ್ಲ ಶೇರ್ ಮಲ್ಪಲೆ. ಅಡುಂಟ ಪೂರೆಗ್ಲ ಗುಡ್ ಬೈ. ಒಂದು ಎಲ್ಲದಕ್ಕ ಗಾಯ್ಸ್, ಕ್ರಾಂತಿ ಟ್ರೈಲರ್ ರಿಯಾಕ್ಷನ್ ಮಂತಾನ್ ಗಾಯ್ಸ್. ಬಾಯ್.